ಕಾರ್ಯಚಿಂತನೆ ಅಡೆತಡೆ ಬರ್ತಲ್ಲ ನಿನ್ನನ್ನು ಕೂಡ ಮಾಡಿ ಧರ್ಮ ಸಂಪಾದನೆ ಈ ಕ್ಷೇತ್ರ ಮಾಡುವಲ್ಲಿ ಅದೇ ನನ್ನ ಭಗವಂತ ಮಾಡಿ ಬರಲಿ ಸಂಸಾರ ಸಾಗರ ಬರಲು ಬರಲಿ ತನಕ ನಿಗಮ ಈ ಕಾರ್ಯದಪ್ಪನ ಅಥವಾ ಸಂತೋಷ ಬರ್ತೀನಿ ಕಷ್ಟ ಕಾರ್ಯಕ್ರಮ ಸರಿಯಾದ ಬರ್ತೀನಿ ಈ ಬರ್ತೀನಿ ಕನ್ನಡ ಆ ದೇವರಲ್ಲ ಹುಲ್ಲಾಕಲ ಧರ್ಮತ್ತಿನ ಕಾರ್ಯ ಅಂತ ಕ್ಷೇತ್ರ ಸಂಸಾರ ಅಕಲ ಪ್ರೀತಿ ಅದೇ ದೈವ ಭಗವಂತ ಅನುಗ್ರಹ ರಾಜಬಲ ದೈವದ ಉಳ್ಳಾಟಲ ಪದ್ಮ ಸತ್ಯ ಸರ್ವೋಧಿ ತನಿಯ ಬಂದು ಹೊರಬಾರ Thank you. ಕೊರತೆ ಕಲಿತೀನಿ ಆ ಕೊಟ್ಟು ನೀವು ದಿನ ಇರ್ತಾರೆ ಕಾರಣ ನಾನು ನೀವು ಮತ್ತು ಇಲ್ಲಿ ಮುಂದಾತು ಕೊಡ್ತಾ ಬರೋಲ್ಲ ಕ್ಷೇತ್ರ ಮುಳುಕೊಟ್ಟು ಎಂತ ಒಂದು ಅವಯವತಕ್ಕವಾದ ಆ ಕ್ಷೇತ್ರ ಚಿಂತನೆಯನ್ನು ಖಂಡಿತ ಸರ್ವ ಚಿಂತನೆ ಸನಿಯ ನಾಮಕರಣ ಸರ್ವಹಾರ ಏನು ಎಂತ ಫಲಾಪರಿಮಾಣದಂತ ಈ ಫಲಾಪರಿಮಾಣ ಜನಗಳ ಕ್ಷೇತ್ರ ಅಂತ ನೂರ ತೊಡಗುತ್ತೆ ಬಾರ್ದಾದ ಸಾಲ ಮಾಯನ ನಿಜ ಸದಾಕಾಲದ ದೇವಸ್ಥಾನ ಅದವಲ್ಲ ದೈವದ ಕೊಡಲಿಕ್ಕೆ ಎಂಟು ತರದಾದ ಕಾಲದ ಬಣ್ಣ ಎಂಟು ತರೇನು ಆ ದೇವರ ಭಕ್ತಿ ಭಕ್ತಿ ಇದಕ್ಕೆ ದೂರ ಏಜ್ ಕಮ್ಮಿ ತಿರುಪತಿ ತಿಮ್ಮಪ್ಪದವರು ಬಂಗಾರದ ಕಡೆಗೆ ಮೂಡಾರು ಮನೆಯ ಬಂಡವರು ಕಮ್ಮಿ ಆಗ್ತಿತ್ತು ತನ್ನ ಸುಮಲದೇವರ ಬಂಡವರು ಉಮೇಶ ಬಂಡವರು ಕಮ್ಮಿ ಆಗ್ತಿತ್ತು ತಿರುಪತಿ ತಿಮ್ಮಪ್ಪ ದೇವರ ಬಂಗಾರದ ನೀವು ಅವರೇ ತಕ್ಕ ಈ ಕ್ಷೇತ್ರದಿಂದ ತನಿ ಗಿಂಜವ ನೀರು ಉದ್ಯೋಗದ ಬಂದು ಲಕ್ಷ್ಮೀ ಅಲ್ಲಿ ಧರ್ಮದ ರುಕ್ಕು ವೈದ್ಯ ಆತ್ಮ ಅಜ್ಜ ದೇವರ ನಿಮಗೆ ಸೇವೆ ಮಾಡ್ತಾರೆ ಮಾಡ್ಕೊ ನಾವು ಎಲ್ಲ ಸೇವೆ ತೆರೆದ ಮಂತ್ರನಾಗಿರು ಬೈರಕ ಬೈದು ಲೆನ್ಸೂರು ಕೇಳಿ ವಾತಕದಾಗಿಲ್ ಬಂದು ವಾಮಿದೇರು ಬಂದು ಈ ಕಡೆ ಗೊತ್ತಿತ್ತು ಒಂದೇ ದೀಪದಿ ಒಂದೇ ದೀಪದಿ ಅಲ್ಲಿಗೆ ಇಲ್ಲ ವಾತಕದಾಗಿಲ್ ಬಂದು ಬೈರಕ ಬೈದು ವಾಮಿದೇರು ಬಂದು ಈ ಕಡೆ ಗೊತ್ತಿತ್ತು ಸೋಲಾಗಿ ಎಲ್ಲ ಊತನ ಬಚ್ಚಲ ದಿನ ಬಾಳನಿಗೆ ಸರಿ ಬರೋದು ಮಲ್ತಿಂಚಿನಾಗೆಲ್ಲ ಚೇತನಾಡ ಮೂಡ ತರಬಾರ್ದು ನಾವಿಷ್ಟು ದೇವನ ವಾಹನ ಗರುಡ ಬಗ್ಗೆ ಸುನಾವರ ಮಾಡಬೇಕು ಅಮೂರ್ತನಿಗೆ ಸೂತ್ರ ಉಂಟಾಗಬಾರ್ದು ಬಲಸನಾಗಿಲ್ಲ ಕಣ್ಣಾಡ್ತದ್ದು ಪತಿಪೂರ್ವ ಪೂರ್ವದಲ್ಲಿ ಸಿಗರ ನಿಖಲಿಗೆ ನಾಲಂಗ ಏರ್ಪಡ ಸುಖ ಕೊಡ್ತು ಹಿಂಗೆ ಹೊತ್ತಿಗೆ ಇಂದ ಮಲ್ಲಾಪುರದಾಗ ತನಿಯ ನಿಖಲಾಗ ಮಿತ್ತಿಗಳ ಮಲ್ಕೊಂಡು ಸಂತೋಷ ಸಿಗರ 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 ಇಲ್ಲ ಬೊಲ್ಲ ನಲ್ಪ ಮರಕ್ಕೆ ಕಟ್ಕೊಂಡು ಉಂಟಾಗ್ಬಿಡಿ ಕಮ್ಮಲ ಜಬರ ಸಮಾಧಾನ ಐತೆ ನಿಖಲ ಹಿಡಿದು ಮುಡಿದು ಕಾಯಿರೆ ಅನನ್ಯ ಬರ್ತಿದ್ದು ಕಾಲದ ಕಟ್ಲ ಪಕ್ಕ ತನೆ ಉಂಡು ಮತ್ತು ತಲುಪಕ್ಕೆ ಬಂದು ಭೀಮರ ಜೀರ್ಣದ ಮೇಲೆ ಕೊರ್ಪಂಚ ಸೇವೆ ಕನ್ನಡದ ಮಾಯ ಸಿಖರಪ್ಪನ ಬಳಸಿ ಈ ಸೂತ್ರವುಳ್ಳ ಸರ್ವರನ್ನು ನಮಗೆ ಭಕ್ತಿಯ ಸೂತ್ರವುಳ್ಳ ಅನ್ನದ ಗೊಲಿ ಜೈನದ ಬುಲಕ್ಕೆ ಅನುವಾದ ಕಾಲ ಸತ್ತರ ಮಗ ತನ್ನಿಯ ಕಾತು ಉಳ್ಳಿ ಕೊಂಡು ಸಾಧು ಕೊಡ್ತಾರೆ ಸಂತೋಷ ಸಿಖರಪ್ಪ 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 ಓ ಓಳ ಒಕ್ಕಡಂದು ಕೂಡ ಬಂದು ಕೂರೋಡು ಮಾ ಕಟ್ಟಿ ಎನ್ನ ಅಮ್ಮಿಯಿಂದ ಬಣ್ಣ ಹೊರಡು ಓಡಿ ಅಪ್ಪೆಯಿಂದ ಬಣ್ಣ ಕೊರಕೋಲು ಮೈರೆ ಏರಿ ದಪ್ಪ ಮೇಲೆ ಬಿಡೋದು ಹೊರವಣ್ಣ ಓಡಿದ್ದು ಕೊರಕೋಲು ಮೈರಕ್ಕ ಪುಟ್ಟಿನ ಮಗೆಯಾನು ಯಾನು ಒಂಜಿನ ಕಾಲ ಒಂಜಿನ ಕಾಲ ಪುಟ್ಟಿಯ ಆಯಡು ಪುಟ್ಟಿನ ಮೋಹನ ಮಗಕ್ಕೆ ಬರಿಕು ಬಂಗಾರು ಕುಟುಂಬ ಸಿಂಗಾರ ಆಪಿನ ಪುದರ್ಲೆಪ್ಪಡು ಬಂಡೇರು ಏಳು ಕೊಪ್ಪದ ಕೊರಗುಲು ಆಲ್ರೆಡಿ ರಾಜ್ಯನ ಪೇರು ಕೊರಗೂತನೆ ಬಂದು ಪುದರ್ಲೆತ್ತೇರು ಆ ಕಾಲ ಪೂತು ಬಲಕಾಲ ಬಣ್ಣಗ ಒಂಜಿ ಕಾಲುಡು ಅಪ್ಪನ ಮೇರೆ ಪೇರು ತಿಂಪಿ ಕಾಲಕ್ಕೆ ಅಪ್ಪೆ ಸಾಯ್ತೀನಿ ಅಮ್ಮನ ಕಾಯ್ದ ಪೊಡಿನ ಪುತ್ತಿಗೆ ತಿಂಪಿ ಕಾಲುಡು ಅಮ್ಮೆ ಸಾಯ್ತೀನಿ ಎಂಕ ಬುದ್ಧಿ ತೆರಿನ ಕಾಲುಡು ಏಳು ಕೊಪ್ಪದ ಕೊರಗುಲು ಸೈತ ಮುತ್ತು ಹೋಯರು ಸೈತಿ ಮುತ್ತು ಕೊಪ್ಪಡಿ ಉಂತಾಯ ಬಂಡೆ ಏಳು ಕೊಪ್ಪದ ದೋಲುಕರಣೇಲಿ ಒಂಜಿ ಕೊಪ್ಪಡಿ ಆನಾಕಡಿ ಕೊಪ್ಪಗೆ ಚೀರ್ಮಲ್ದ ಬಲ್ಲೆಂದಿಯೇ ಐಸಲ್ ನಾನು ಉಪಯೋಗ ಸಾಧನೆ ಕುಲಿಯೆ ದೇವರು ಸಿಕ್ಕುಕೊಂಡು ಬಂಡಾನು ದೇವರಿಗೆ ನಾನು ಸುತ್ತ ದೀತೀನಿ ಅರಿಪಂದಿತ್ತ ಪಳಂಗರದ ಕೊಯ್ಯೇನು ತಾರಂದಿತ್ತ ದಡ್ಡದ ಕಾಯಿನಿ ಪತ್ತಿನದಿತ್ತ ಕಾಯದ ಪುಣು ಬಜ್ಜಂದಿತ್ತ ಕಾಯದ ಕಾಯಿನಿ ದೇವರು ಸಿಕ್ಕುಕೊಂಡು ಕೊಡ್ತುಡು ಕದ್ರದ ಮಂಜ ಅಂತ ಬೆದ್ರ ಮಂಜ ಅಪ್ಪೇರು ಬಣ್ಣ ಬೈರಕ ಬೈದುಲು ಮಗಳ ಬಣ್ಣ ಹತ್ತು ಬೈದರು ಮಗೆ ಬಣ್ಣ ಚೆನ್ನೈ ಬೈದರು ಅక్కడ ಜಾಡಿದ ಕಲಿ ಅರಣ್ಯ ರಾಜ್ಯ ಕುಪ್ಪಿದ ಗಂಗಮ್ಮ ಹೋಗ್ಬೇರು ದೂರ ದಿಶ್ ಬರೆದು ಬೈರಕ ಬೈದು ಏನಾನ್ ತೂಯರು ಬೈರಕ ಬದ್ದು ನೋಡಿ ಯಾನ್ ತೂಯೆ ಅರೇನು ತೂದು ಹೊರ ನಲ್ತೆ ಹೊರ ಬುಲ್ತೆ ಹೊರ ತೆಲ್ತೆ ಆತನ ಬಂದು ಬೈರಕ ಬದ್ದು பண்ணுவேರು ಏರ್ಮಗ ಚೆನ್ನಯ್ಯ ಅವನ ಬಗ್ಗೆ ಸಾಧಿಕಟ್ಟ ತಲೆಮೇಲಪ್ಪ ದಾಯ ನಲಿಪೋಯ್ ದಾಯ ಬುಲಿಪೋಯ್ ದಾಯ తెలుపుకుంటు ಎಲ್ಲ ಬೈರಕ ಬೈದು ಓಮಗ ದಿಕ್ಕ ಬಂದು ಬೈರಕ ಬಂದು ಲೆಪ್ಪನಾಗ ಪಾರಣಗುರು ಯಾನು ಪೋಯೆ ಅಯ್ಯೋ ಅಪ್ಪರ ದಾಯ ಲೆಪ್ಪರ ಬಂದು ನೋಡ ಏರ್ಮಗ ಈ ದಾಯ ನಲಿಪೋ ದಾಯ ಬುಲಿಪೋ ದಾಯ తెలిపోదు ಅಯ್ಯೋ ಅಪ್ಪರ ಒಂಜಿ ಕರೋಡಿಗೆ ಅಪ್ಪೆ ಸೈತೀನಿ ಒಂಜಿ ಕೊರಡು ಅಮ್ಮೆ ಸೈತೀನಿ ಹೆಂಗೆ ಬುದ್ಧಿ ತನ್ನ ಕಲಡು ಏಳು ಕೊಪ್ಪದ ಕೊರಕುಲು ಸೈತು ಮುತ್ತು ಪೋಯರು ಹೆಂಗೆ ಗತಿ ಕೊತ್ತರೆಜ್ಜಿ ಯಾನ್ ದಿಕ್ಕು ಮುಟ್ಟು ದೇವಸ್ಥಾನ ಪೋಪಿನ ಮಗೆ ಬಂಡೆ ದಿಕ್ಕು ಮುಟ್ಟು ದೇವಸ್ಥಾನ ಪೋಪಿನ ಮಗೆ ಬಂಡೆ ಅಪ್ಪನ ಬೈರಕ್ಕೆ ಬದಲು ಈ ದಿಕ್ಕು ಮುಟ್ಟು ದೇವಸ್ಥಾನ ಪೋಪಿನ ಮಗೆ ಅಂಡ ಎಂಕಲ ಬರಿ ಬತ್ತೊಂದು ಎಂತೂರ ಬರಕೆ ಬರೋಣ ಮಗ ಬಂದು ಬೈರಕ್ಕೆ ಬಂದು ಕೇಂದ್ರ ಬೈದುಲ ನಿಕ್ಲ ಬರಿ ಬತ್ತು ಎಂತೂರ ಬಗ್ಗೆ ಬರಿಯರ ಬರುವೆ ಎಂಗೆ ಸೊಂಟ ಕಟ್ಟರೆ ಕುಂಟು ಉಜ್ಜಿ ತನಕಿದ್ದೀರ ಗೊಂಪರಜ್ಜಿ ಬಂಡೆ ಕೋಮಗಲತ್ತು ಕಲಿತಾಗಿದ್ದೀನಿ ತೆರೆದುಕೊಂಡುಂಡು ಅದು ಮಗ ಕೊಡಲ ಸುಟ್ಟ ಕಟ್ಟ ನೋಡಿ ಏನು ಮಗ ಚೆನ್ನ ಅದು పొదిగిన వాళ్ళ కొల్ల ಬಂಡೇರು ಅಪ್ಪನ್ ಬೈರಕ್ಕೆ ಚೆನ್ನ ಬೈದರು ಬಂಡೇರು ಏರಿ ಅಪ್ಪರೆ ಅವ್ವಂಜಿ ಮಗಕ್ಕೆ ಸೊಂಟೋ ಕಟ್ಟರೆ ಕುಂಟು ಕೊರಡಾಂಡ ತನಗೆ ತೀರ ಗೊಂಬರ ಬಾಲದ ಕೊರಡಾಂಡ ಅದು ಪುಟ್ಟಿನೋಳು ಕಳತಿನೋಳು ఆయన ಸ್ಥಾನ ಅಂಚಿನ ಮೂಲ ಅಂಚಿನ ಬರಿ ಅಂಚಿನ ಬಂದ್ರಂಚಿನ ಅದಕ್ಕೆ ಬಂಡೇರು ಅಯ್ಯೋ ಅಪ್ಪನ ಬರಿ ಬಂದ್ರೆ ಕೆಂಡ ಬಂಡೆ ಯಾನು ಪುಟ್ಟಿನಿ ಜವಾನ ಮಲೆಟ್ಟು ಜವಾನಕ್ಕೆ ಯಾನು ಬರ್ತೀನಿ ಎನ್ನ ಮೂಲ ಬಣ್ಣ ಕಾಂತೇಶ್ವರದರ ಮೂಲ ಬರಿ ಬಣ್ಣ ಸೋಮಣ್ಣ ಬೈದನಕ್ಕೆ ಬರಿ ಬಂಡೆ ಅಪ್ಪ ಬೈರಕ್ಕೆ ಬೈದಲು ಸೋಮಣ್ಣ ಬೈದನಕ್ಕೆ ಬರಿ ಬಂಡ ನಮ್ಮನೆ ಬರಿತ ಮಗಿಯ ಬಂಡೇರು ಇಲ್ಲಿ ತೆರೆದುಕೊಂಡು ಕೊರಂಡೇರು ಸೊಂಟ ಕಟ್ಟುಂಡೆ ಹೊದಿಗೆದ ಪಾಲ ಕೊರಿಯರು ಕಡೆ ಕಟ್ಟುಂಡೆ ತಲೆ ಗೊಂಪರ ಮಂತುಂಡೆ ದುಮ್ಮುರ್ದು ಬೈರಕ್ಕೆ ಬೈದರು ಅರ್ಣಪದ ಹತ್ತು ಬೈದರು ಚೆನ್ನೈ ಬೈದನ ಬೆಳಿ ಬತ್ತುಂಡು ಎಂತೂರ ಬರಕ್ಕೆ ಯಾನು ಪೋಯೆ ಎಂತೂರ ಬರಕ್ಕೆ ಯಾನು ಹೋಗ್ನು ಕೊಡ್ತರು ಎಂತೂರ ಬರಕ್ಕೆ ಬೈರಕ ಬದಲೆ ಮಾಮಲ್ಲ ಬಡತನ ಯಾನು ಹೋದ ಆದಿ ಮೂತಿ ತಿಂಗಳು ಎಂತ ಕರಗಣತಿಲ್ಲ ಆತ ಬೈರಕ ಬದುಕೊಂಡು ಏರ್ ಮಗ ಚೆನ್ನ ನಂಗೆ ತನ್ನಿ ಎಂತೂರ ಬರಕ್ಕೆ ಬರ್ತಿ ಬೊಕ್ಕ ಭಾಗ್ಯ ಭವಿಷ್ಯ ఆయన ಭಾರತ ಬಿತ್ತಿರಿ ನೆಟ್ಟಿಲ್ದ ಕೊಟ್ಟೆ ಕಾಡುದು ಮೋ ಕೊಂಡೋಡು ಸಾಂಗುಡು ಬಂಡೇರು ಏನ ಭಾರತ ಬಿತ್ತಿರಿ ನೆಟ್ಟಿಲ್ದ ಕೊಟ್ಟೆ ಕಾಡುದು ಮೋ ಕೊಂಡು ಸಾಂಗುಡು ಕೊಂಡು ಹೊರತು ಬಂಡೆ ಬೈతుಲೆ ಎಂಕ್ ಇಂಚ ಕುಲ್ಲುಣ ಉಂಡು ಎನ್ನ ಏರಿಯಾಕ್ಕೆ ಕುಲ್ಲೊಂದು ಬೇಲೆ ಉಂಡು ಎಂಕ್ ಪೆನ್ನೀರು ಉಂಡು ಇಂಜ ಕತ್ತಿ ಮಲ್ಪುದು ಕೊಲ್ಬೇಕಂದ್ರೆ ಎಂಕ್ ಪೆನ್ನೀರು ಉಂಡು ಇಂಜ ಕತ್ತಿ ಮಲ್ಪುದು ಕೊರಿಯರು ಯಾನ್ ಎಂಜಿರ ಮಲಕ್ ಪೋಯಿ ಎಂಜಿರ ಕೊಲ್ಕಂತೆ ತರಳು ಮಲಕ್ ಪೋಯಿ ತರಳು ಕೊಲ್ಕಂತೆ ಬೆತ್ತಂದ ಮಲಕ್ ಬೆತ್ತಂದ ಕೊಲ್ಕಂತೆ ಬೊಟ್ಟುಡು ಬಡೆ ಉಂಗರ ದತ್ತೆ ನೀಡು ಬಡೆ ಬದುಲ ದತ್ತೆ ಕೊಕ್ಕರ ಗುಳಿಯನ್ ಕಂಟದ ಬಲವಂತೆ ಚಕ್ಕಪ್ಪು ಗುಳಿಯನ್ ತಪ್ಪಿದ ಬಲವಂತೆ ಕಾಂಟಿಯ ಕೈ ಹತ್ತರ ಕಡಿ ತರಪಿಗೆ ನಾಲ್ಮೂರು ಸೆಟ್ಟು ಪುನಗ ವರ್ಷ ಮೂರು ತೋಜಿನ ಬರ್ಪುಂಡು ಬೈರಕ ಪದಿನ ಸಾನ ಮೂಲ ನಿಲ್ಲೋಳು ಮಾಡಪತ್ತಿನ ಮೈಸಂದರಿಗೆ ಜಾಲಕೊಟ್ಟಿನ ಲೆಕ್ಕಿಸರಿಗೆ ಕಿನ್ನಿ ಕೊಡಗದರಿಗೆ ಆವಣಂಕಡ ತೋಟಿನ ಕಂಬುಲ ಎಂತೂರ ಬಳಿಕೆರ್ದು ವರ್ಷೋಗುಲ ತಿರುಪಣ ತುಂಬಲಕನೆ ಯಾನು ಪೋಯಿನ ಕಾಲೋಡು ತಿರುಪಣ ತುಂಬದು ಪೋಯಾರೆ ಜನವನ್ನು ನಾಡಿಯರು ಎಂತೂರ ಬಳಿಕಿದ ಮಾಡಪತ್ತು ಮೈಸಂದ ತಿರುಪಣ ತುಂబాರೆ ಯಾನು ಪೋಯಿನ ಕಾಲೋಡು ಕೊಪ್ಪಂದ ಕುರವೆ ಬೈಲ ಬಾಕುಡೆ ಓಂತಿದ ಮುಗಿರಿ ತಿರುಪಣ ತುಂಬಿಜೇರು ಆತನ ಬೇರೆ ಕೋಸ ಮಾಡುವೇರು ಏರ್ಮಗ ಚೆನ್ನ ಈ ಕಾಲೋಣಕ್ಕೆ ತಿರುಪಣ ತುಂಬ ಜನ ಮಾಡಿ ಸಿಕ್ಕಿದ್ದೇರನ್ನ ನಮ್ಮ ಸಂಖ್ಯೆ ಮಧ್ಯೆ ಕೊರಗುಲ ತನ್ನಿ ಆಯ ತಿರುಪಣ ತುಂಬ ಒಂದು ಕೇನಕ ಬಂಡೇರು ಬೈರಕ್ಕೆ ಬಂದು ಒಂಜಿಲತ್ತೇರು ಒರ್ಮುಖನ ಪೋಯ ಏರ್ಮಗ ತನಿಯ ನಮ್ಮ ಕಾಲ ಈ ಬತ್ತನ ಕಾಲೋಡು ತಿರುಪಣ ತುಂಬದು ಪೋಯಾರೆ ಕೊಪ್ಪಂದ ಕುರವೆ ಬೈಲ ಬಾಕುಡೆ ಓಂತಿದ ಮುಗಿರಿ ಸಿಕ್ಕಿದ್ದೇರು ಈ ನಮ್ಮ ಸಾಲ ತಿರುಪಣ ತುಂಬ ನಮಗೆ ಒಂದು ಎಂದ ಕೇಳಿ ಬೈದುಲ ಇನಿಮುಟ್ಟ ಪಣದ ಬೆಲೆ ಅವು ಏರು ಚೂರು ಒಂದು ಚೂರು ಪಣ್ಲೆ ಇನಿಮುಟ್ಟ ಪಣದ ಮೇಲೆ ಪಂಡರ ಬೈದುಲ ತಿರುಪಣ ತುಂಬಿರ ತುಂಬೆ ಎಂಕ್ ಕುಡು ಕುಡು ಉಂಟು ಕುರುಡಾಡ್ಯ ಕಡ್ಡಾಡಿ ಕಲಿ ಮರಡಿ ತೆಲಿ ಮಟ್ಟೆಲ್ಲ ಬಚ್ಚಿರು ಬತ್ತಿರಂಡ ಏಳು ಜನ ತುಂಬನ ಬುದ್ದೇನು ಒಂಜೇ ಬುದ್ಧ ಮಂತು ನಾನು ಒರಿ ತುಂಬ ಬಂದೆ ಬೈರಕ ಬದಲು ಕುಡು ಕುಡು ಉಂಟು ಕುರುಡಾಡ್ಯ ಕಡ್ಡಾಡಿ ಕಲಿ ಮರ ಮಟ್ಟೆಲ್ಲ ಬಚ್ಚಿರು ಬತ್ತೀರಿ ಏನ ನಾನ ಬಾಗಿಲು ಉಂತುಲೆತ್ತೇರಿ ನಾನು ಹೋದ ಕುರುಬಾಟದಲ್ಲಿ ಹೋಗೊಂಡೆ ಕುರುಬಾಟದಲ್ಲಿ ಬಂತುಲೆತ್ತೇರಿ ಇದೇ ಬೈ ಬಂದು ಓದ್ಕೊಂಡೆ ಇದೇ ಬೈ ಬಂದು ಜಾಲ ಕೊಟ್ಟು ಬತ್ತಕೊಂಡೆ ಅಪ್ಪನ ಬೈರಕ ಬದಲು ಏರ್ಮಗ ತನಿಯ ನಿಕ್ಕೆ ತಿರುಮಣ ತುಂಬಿರದ ಬಂಗ ಹಾಕೊಂಡ ಈ ಇಂಚ ತೆಂಗಿನಪ್ಪ ಅಂತ ಹಾಕೊಂಡೇರಿ ಮರಣಗುರು ಮತ್ತೆ ಕುಡುಪುದೊಂದು ಕುರುಡಾಡ್ಯ ಕಡ್ಡದ ಕಲಿ ಮರಣದೇವಿ ಮಟ್ಟೆಲ್ಲ ಬಚ್ಚಿರುದಿಂದ ಎಲ್ಲರ ಬಂದು ಒಂಜಿ ಮುಂದೆ ಮತ್ತೆ ಬೈರಕ್ಕೆ ಬಂದು ಜಾಸ್ತಿ ಏನೇ ಬೈರಕ್ಕೆ ಬಂದು ಒಂಜಿ ವರ್ಷೋಡು 16 ತಿಂಗಳೋಡು ಏನ ಕೈ ತುಪ್ಪಾಡು ತಿಪ್ಪಿನ ಸಾಂಖ್ಯರ ಸಲಕೆರ ಅನುಬಲ ಮಾಡ್ತಾರೆ ಎಂಕಿನ ಸೊರಕಿ ನೀರು ಮುತ್ತುಂಡು ಎನ್ನ ಓಣಗ ಬೆರಿ ಮಾತ್ರ ಇರ್ತುಲೆ ಬಣ್ಣಗೆರೆ ಬಂಜಿತು ಬರ್ತಿಕೊಂಡು ಬಂದು ಯಾನ್ ಕಡಾಕಂಡು ಕೊಡಿ ದುಕ್ಕೊಬಿಡಿಯ ತನಿಯಾ ಈ ದುಕ್ಕೋಡು ತಿರುಪಣ ತುಂಬ ಜನ ಬಂಡೇರು ಯಾನ್ ಪಂಡಿ ಪತ್ತಾರೆ ದಿಪ್ಪ ಎರು ಬಂಡೆ ಬೈರಕ ಬಂದು ಜಾಲ ತಿರುಪಣ ತೆರ್ತು ತುಂಬಿಯ ಬೈರಕ ಬಂದು ಜಾಲ ತುಂಬಿನ ತಿರುಪಣೋಳು ಕರ್ತಕನ್ನ ಕರ್ತಕನ್ನ ತುಂಬಿನ ಬದಲು ಕುರ್ತಾ ಬಡ್ಬಿಡ್ಜೆ ಕುರ್ತಾ ಬಡ್ಬಿಟ್ಟು ತುಂಬಿನ ಬದಲು ಕೊಡಿ ಪೊಣ್ಣ ಹೊಡ್ಸಿದೆ ಮಾಡಪತ್ತಿನ ಮೈಸಂದಾರನ ಮಾಡ ಉಂಟಾಗ ಗಾಳಿದ ಬರೋಗು ಗೋಳಿದ ನೀರೊಳಗೆ ಮಾಡಪತ್ತಿ ಮೈಸಂದಾರ ನೀರು ಹೇಳತ್ತೇರಿ ಗುಂಡೋರು ತುಂಬಿರ ಭೂತದ ಮೂಲಿಯರು ಎಂತೂರ ಬರಕೆ ತಿರುಮಣ ಬತ್ತನ ಬಂದು ಮಾಡಪತ್ತಿ ಮೈಸಂದಾರ ದೂರ ಬಂಡೇರಿ ತುಮನ ಬತ್ತ ತಿರುಮಣ ಕೊಪ್ಪಂದ ಗೊರವತ್ತು ಬೈಲ ಬಾಕುಡಲತ್ತು ಒಂತಿತ ಮುಗಿರಲತ್ತು ಕೊರಗುಲದಕ್ಕೆ ತುಂಬ ತಿರುಮಣ ಬಂಡೇರು ಅಪ್ಪನ ಪೇರು ಮಾಡಪಟ್ಟು ಮೈಸಂದರೆ ಕೊರಗುಲದಕ್ಕೆ ದಿಕ್ಕೆ ತುಂಬ ತಿರುಮಣ ಅಂದನಲ್ಲ ಆಯ ದೂರ ಜೋಡು ಆಯ ದೂರ ಉಂಟು ಬಂಡೇರು ಅವನಿ ಪಾತ್ರ ಇಂಕೇಂದು ಯಾನ್ ತುಂಬ ತಿರುಕೊಂಡು ದೂರ ಜಯ ಮಾಡಪತ್ತು ಮೈಸಂದಾರ ಮಾಡ ಮುಟ್ಟಾಟ ಬಾರ್ದು ಕುಳ್ಳಿಯ ಏರಿ ಮಾಡಪತ್ತು ಮೈಸಂದಾರ ಯಾನೇರಿಗೆ ಎನ್ನ ಕೈಯಾರ ತುಂಬ ತಿರುಕೊಂಡೇರಿಗೆ ಆಪುಡು ಯಾನೇರಿಗೆ ಆಪು ಜಗಂಡ ಮಾಡೋ ತುಣ ಮುಗುಲಿಗೆ ತಗಂದ ನಾರಂಗದ ಪುಲಿ ಎರಡಲ್ಲ ಪುಲಿ ಎಂಟು ರೂಪಾಯಿಗೆ ಕುಕ್ಕು ದಪ್ಪಡು ಮುಗಿతుంది ಮುಂದುವೇ ನಾರಂಗದ ಪುಲಿತ ಉಪ್ಪಾಡು ಪಾಡ್ಪಾಡು ಬಂಡೆ ಹತ್ತಿನ ಗುರುತು ಮಲ್ಪ ಮಾಪಡು ಗುರುತು ಬಂಡೆ ಮಾಡೋ ಪೋಯೆ ಮುಗುಲಿ ಕಾರ್ ಕೊಡ್ದು ನಾರಂಗದ ಪುಲಿ ಪುಲಿ ಕೊಡ್ತುಡು ಮಾಡೋ ಪತ್ತಿ ಮೈಸಂದ್ರೆ ಕಡೆ ಕಡು ತುಯರು ಕೊಡಿ ಕಂಡು ಮಾಯ ಬಲ್ತೇರಿ ಸಾಹಿತ್ಯ ಬಡ ಇತ್ತೆಲ್ಲ ಬಡ ಸೋಮಣ್ಣ ಬೈತನ ಬಿಡ ಕುಕ್ಕು ದಪ್ಪ ಸಂತೋಷ ಸಂತೋಷ. ನಂಗೆ ಕಂಬಳ ಕೋರ್ನಿ ಪೂಕಾರ ಮಾಡಿ ಅದೇ ಉಲ್ಲ ಕೋಡಿ ಕೊಲಿಂಗಿ ಕೋರ್ನಿ ಎದುರು ಕಂಪಳಿ ಕಂಬಳದ ಕಟ್ಟ ಗಟ್ಟಿ ಅಂತ ದಯಬಾರಿ ಬಳಿ ಕೋಡಿ ಕೊಲಿಂಗಿ ಗಟ್ಟಿ ಅಂತ ದಯಬಾರಿ ಬಳಿ ಕೋಡಿ ಕೊಲಿಂಗಿ ನೆಗೆದು ಕಂಪಣತೆ ಎಂಚ ಉಳ್ಳ ದತ್ತಿರದು ಬಲತಿಗೆ ಬಳಸಿದ ದತ್ತಿಗೆ ಇದೇ ಗೊತ್ತಿಲ್ಲ ಇಲ್ಲ ನಮ್ಮ ಕೋಟಿ ಜನಮನೆ ಚಲ ಗುಂಡೋಡು ಸಮುದ್ರ ಬಾಬಿ ನರ್ಕೋಟೆ ಬಿಡೋಡು ಕೇಪದ ಗೊತ್ತ. ಒಂದೇ ತೊಂದರೆ ಆಗ್ತದೆ ಉಪ್ಪಡಿಗೆ ಉಪ್ಪು ಹೆಚ್ಚಾಗ್ತದೆ ఒక ಭಾರಿ ಕೊಡ್ಲಾಗ್ತದೆ ಬೊಲ್ಲೆಂತ ಮಂಜಟಿ ಬರ್ತದೆ ಕಾಲ ಉಂಟು ಸೂಪು ಜಪ್ಪಡ ಕಂಬಳ ಕಾಲು ಅದೇ ಸಾಧ್ಯ. ಯಾವ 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 ಐನೇರೆ ಐದುವರೆ ನೇರೆ ಈ ಕರ್ಪೆಗೆ ಮಾಡಿ ಸತ್ಯ ಈ ಕರ್ಪೆ ಬರ್ತದೆ ಬಂದು ಸೀಕಾರ ಪೋಲ ಸೀಕಾರ ಸೀಕಾರ. ಸಂತೋಷ ಸಂತೋಷ. ಈ ಸಪತಲ್ ನೋಡಿ ಬಾರ ಹೆಸರುಲ್ಲ ಈ ತಾಯನೇನೆ ಪುಣಿ ಅಜ್ಜನ ಒಂಜಿ ಬೊಟ್ಟು ತಿಕ್ಕಿನ ಬರಿ ಒಂಜಿ ಪರ್ದು ನನಗೆ ಅಂದಾಜು ಮಲ್ಪುಣಿ ಆಯ್ನ ತೂನನೇ ಕೊಡು ಪರ್ಪುನ ಅಭ್ಯಾಸ ಇಜ್ಜಿ ಇಲ್ಲ ಅವು ಆ ಅಭ್ಯಾಸ ಭಾರಿ ನೀತಿ ನಿರ್ಮಲ ಅಡಕ್ಕ ಏಟ್ ಪರ್ದು ಅಡಿ ಮೇಲೆ ಪರ್ದು ಎಂಚೆ ಈ ಸೂತ್ರ ಗೊತ್ತ ನಂದದೀಪ. ಈ ನಂದದೀಪ ಗಡ್ಡದ ಬಳಿ ಮತ್ತು ಸಮುದ್ರ ಬಳಿ ಕರಿಯ ಕದಿಗೆ ಉಂಡಾಯನ ಒಲಿಯುಗ ರಾಯನಾಟಲ್ಲ ದೇವರನ ದೇವಸ್ಥಾನ ದೈವದ ಕೊಟ್ಟು ಈ ನಂದದೀಪ ಎತ್ತು ಸಾವಿರಾಟುಗಳು ಒಂದು ಬೆಳಗನ್ನು ಬಂದು ಮಾನವ ಜೀವನ ಕಟ್ಟಣ ಸಾಧ್ಯ ಇತ್ತು. ಈ ನಂದದೀಪ ವಾತಕ ಬೆಳಗುಣ ಅವ್ಯತಕ್ಕೆ ಸೂತ್ರ ಸಮುದ್ರ ಸರ್ವಭಕ್ತಿ ತನ್ನೇ ಬೆಳಗುಂದಿಗೆ ಈ ಕಾಲದ ಬಂತದ್ದು ಅಪ್ಪೇರು ಬೈರೆ ಬಾಜು ಕೊಟ್ಟು ಅಪ್ಪನ ಪಕ್ಕ ಇಂಕ ತುಂಬ ತರಬೇಕಿಲ್ಲ ಅಲ್ಲಿಗೆ ಕೊಂಜು ಕೊಂಡ ಬೇರೆ ಬಂದು ಎಣ್ಣೆ ಕಟ್ಟೇ ಅಂತ ಕೊಂಜು ಕೊಂಡ ಬೇರು ಕೊಂಡು ಕಟ್ಟುವ ತಡ್ಕೊಂಡ ಬೇರೆ ಕಲ್ಲು ಕೊಂಡು ನೀರು ಮಾಡ್ಕೊಂಡ ಬೇರೆ ಬಂಡಿನ ಬರಕತ್ತನ ಆಯಡು ಕೊಟ್ಟು ನ್ಯಾಯಡು ಕೊಂಡು వాళ్ళ ಕಟ್ಟಬೇಕು. ಸ್ವಾಮಿ ಪರಮಾತ್ಮ ಅಜ್ಜ ಆಯಡು ನ್ಯಾಯಡು ಕಟ್ಟತ್ತಾಯಡು ಕೊಟ್ಟಿನ ಎದುರು ದೈವ ಈರಂತಜ್ಜ ಖಂಡಿತ ದಾದನ ಏನೇ ಭಕ್ತಿ ಹಿಡಿದು ವರ್ಷದ ಕಟ್ಟು ಪ್ರಕಾರವಾದ ಪ್ರೀತಿ ನಂಚಿತ್ತಿನ ಪ್ರೇರಣೆ ಪರಿಪೂರ್ಣವಾದ ಸ್ವೀಕಾರ ಏನಿಗೆ ಸಾಧಿಸಿದ್ದಾದ ಅಪ್ಪ ಕಂಡ ಕೇಂದ್ರದ ಪತ್ರವನ್ನು ಬೇರು ಬರ್ತಾರೆ ಕಟ್ಲೇಜಿ ಕೇಂದ್ರದ ಪತ್ರ ದೈವ ಬೇರು ಬರೆಯರಿ ವಿದ್ಯಾಂಗ ನೋಡಿ ಸತ್ಯನ ಬಂದಿರಿ ಕುಲಾಯಂಗನ ಕುಚ್ಚನ ಮನ ಸಂಕಲ್ಪ ಸಂಕಲ್ಪನ ಸಂಕಲ್ಪತನ ಕಟ್ಟುವ ತಡ್ಕೊಂಡು ಬೇರೆ ಹತ್ತಜ್ಜ ಆಯನ ಹಿಡ್ಕೊಂಡು ಬೇರೆ ಹತ್ತು ಪಂಡಿ ಬರಕ್ಕೆ ಯಾವಾಗಲೂ ಕೂಡ ವರ್ಷ ವರ್ಷ ಸಾಲ ಈ ಕ್ಷೇತ್ರದಲ್ಲಿ ಅನಿಯಾಗಿ ಸಿರಿಸಿಂಗಾರ ಸೇವೆ ಕಡುಪೇಗಿಲ್ಲಿ ಒಂದುಕೊಂಡ ಬೇರು ಕೊಂಡು ಬಂದು ಇಲ್ಲಿ ಕಡಾನು ಉಡಾನು ಜನ ಪ್ರಕಾರ ಕಟ್ಟಲ ಮಣ್ಣು ನಿಕ್ಕು ಕೊರ್ಪಂಚಿನ ಒಂಜಿಕೊಂಡ పేరు నేను అతి పూర్ణವಾದ ಸ್ವೀಕಾರ ಅದು ಸಂತೋಷಕ್ಕೆ ಅನುಗ್ರಹ ಮತ್ತು ಕೊಡಲ ತೀರ್ಮಾನ ಅಪ್ಪನ ದೇವಲೋಕ ಕಾಮಧೇನು ಕಲ್ಪವೃಕ್ಷ ಐರಾವತ ಸುತ್ತ ಪವಿತ್ರತೆ ಕಲ್ಪವೃಕ್ಷ ಫಲನು ಸೋಮನಾಥ ದೇವರಿಲ್ಲ ಅಪ್ಪ ಉಮಾಮಹೇಶ್ವರ ಅನ್ನ ಪಾದವಾಗಿ ಕೈಕಣೆ ಕಡಿದಾರೆ ಕಾಮಾದನ್ನು ಕೊಂಡ ಪೇರು ಕೊಡ್ತೀನಿ ನಿಮಗೆ ಬಡಕಾಯಿ ಬದಲು ಬೇರ್ಗಿಲ್ಲ ತೆಂಕಾಯಿ ಬದಲ ನೀರಿಗಿಲ್ಲ ನೀರ ನಿಧಿಕ್ಕೆ ಪೇರ ಉಜಿನೋಗು ಅನುವಾದಿಗಳು ಸತ್ತಾರ ಮಾಡಕಣಿ ಈ ಒಂಜಿಕೊಂಡ ಬೇರೆ ಜ್ಞಾನ ಸಿಕ್ಕಾರ ಅದು ಸಾವಿರಾರು ಕೊಂಡು ಉಸುಪತೀನಿ ತನಿಯ ನಿಖಿಲ ತೋಜ ಒಂದು ಪಣಪಾಲು ಕೊಡ್ತಾನೆ ಸಂತೋಷ ಅಂತ ಪೇರು ಸಿಕ್ಕಾರಪ್ಪ ಸ್ವೀಕಾರಪ್ಪ ಪೇರು ಸಿಕ್ಕಾರಪ್ಪ ಈ ಕ್ಷೇತ್ರ ಕಣಕ್ಕೆ ಕಾಲದ ಕಟ್ಟಡ ಸೇವೆ ಸಿಕ್ಕಾರದು ಒಂಜಿ ಕೋಟ ಸಂಸಾರ ಅಪ್ಪಾರ ಒಂಜಿ ಕೋಟ ಸಂಸಾರ ರಾಶಿ ಬೇಕಲ್ಲ ಕುಟುಂಬ ಸಂಸಾರ ಸರ್ವ ವಿಷಯ ಕಣಕ ಸಾವಿರ ಅಣಕು ಸಾವಿರ ಪೊಣ್ಣು ಅಥವಾ ಆನತಾರೆ ಬರ್ತನ ಪೊಣ್ಣನೇನು ಮುಟ್ಟಲ್ಲ ಕುಟಿಲ ಮನೆ ಬರ್ತನ ಹುಂಟಾರನ್ನು ಮುಟ್ಟಲ್ಲ ಒಂದು ಕಾಡ್ನೊಪ್ಪು ಕಾಡಿನ ಬೊಮ್ಮ ಕಾಡು ಪಡಿಪುಣಪ್ಪು ಕೊಡ್ತಾ ಕಾರ್ಕರ್ಪಲ್ಲ ಕುಂತ ಸೇಕ ಮತ್ತು ಕರ್ಮೂಲ ಮಾಡ್ಕೊಂಡು ಧರ್ಮ ಹೊತ್ತುಕೊರ್ಲ ಬಂದು ಸದಾ ಕಾಲ ಹುಲ್ಲಾಕನ ಧರ್ಮ ಬಂದು ಎಲ್ಲನೂ ಒಡಗಡೆ ಮಾಡ್ಬೇಕು ಅಪ್ಪ ಕ್ಷೇತ್ರ ಸಾಧ ಆರಾಧ ಮಾಡ್ತಾ ಅಪ್ಪ ಚಿಂತನೆ ಅರ್ಥ ಉತ್ತರ ಒಂದು ತೀರ್ಮಾನ ತಿಂಕು ಗೊತ್ತಿತ್ತು ಆ ಪ್ರಕಾರ ಕಾಲಗತ್ತ ತನೆಯದಾಪನ ಸೇವೆಯನ್ನು ಕೊಡ್ದು ಆಯನ ಅರ್ಥ ಸೇವೆ ಗುರುಂದುಗಳು ತರ್ಪೆಗಳು ಗುರು ಕೊಂಜುಕೊಂಡ ಪೇರು ಕೊಡು ಆಯಣಪ್ಪನೆ ಪತ್ತರು ಬಂದು ಕಡಲು ಪುಟ್ಟನ ಕಲಿ ಗುಡಾಲು ಪುಟ್ಟಂಗೇನ ಗುಡಾಲು ಪುಟ್ಟನಕ್ಕೆ ಏನಪ್ಪ ದೀನ ದೀನ ನೋಡಿ ಸೇವೆಯನ್ನು ಕೊಟ್ಟು ಸೇವೆಯನ್ನು ಕೊಟ್ಟು ಕೊಟ್ಟು ಸೇವೆಯನ್ನು ಸರ್ವ ವಿಷಯ ಸಂತೋಷ ಮನಸ್ಸಿಕರದ್ದು ಕೊಡ್ಪಿಂಚಿನ ಸೂತ್ರ ಬಂದ ಅದರ ಪುನಃ ಈ ಮರಣಿಗೆ ಬರ್ತಿದ್ದ ದುರ್ದಿಷ್ಟ ದೋಷ ಗಂಡಾಂತರ ಬಾಧೆತ್ತನ ಹೆಣ್ಣ ಮುಂದಾತರ ಬಾಧಾಗಿ ಪಡೆದು ಪತ್ತುಂಚಿನ ಪಗ ಮರ ಮನೆ ಬಂದ ನೀನು ಚವಾಡಿ ಕೊಂದಿನಪ್ಪ ನಿಖಲಕ್ಕ ಮಾನವ ರಡ್ಡಿನ ಗೊತ್ತಿಲ್ಲ ಎನ್ನ ತಂಟ ದೂರಕರ ಮಾಡ್ಕೊಂಡು ಸಂತೂರು ಕಾಯಿನ ತುಂಬವಡಿ ಬೀಜಿನ ಗಾಲಿ ಒಂಜತ್ರ ಮುತ್ತಾರ ಸೂತ್ರ ಮುಖ್ಯ ಆ ಸೂತ್ರ ಕೋಲಿ ಬೇಲ್ ಮಾಡ್ದೇನೆ ಅದನ್ನು ಕೋಲಿ ಬೇಲ್ ನಾನು ದೆತ್ತು ಕಡ್ದು ಗಗ್ಗಲ್ಲ ಕೋಟೆ ಕಟ್ಟುವೆ ಆ ಗಗ್ಗಲ್ಲ ಕೋಟೆ ಕಟ್ಟುದು ಆ ಗಗ್ಗಲ್ಲ ಕೋಟೆ ಹಲವು ಗುಂಡು ಮಾಡ್ರೆ ಬರ್ತಾನೆ ಗುಂಡು ಬೆಟ್ಟು ನಾಟಕ ಮಾಯ ಕಾಪುಲ ಸ್ವಂತ ಸಿಕ್ಕಲ್ಲ ಪಟ್ಟ ನರಕದ ಪಟ್ಟ ತೀರ್ಮಾನ ಎರಡು ಪಡ ಈತಿನ ಪಾಲದ ಮಂಪಾರು ಪಾಡದನ್ನ ಸುಣ್ಣದ ಪಟ್ಟ ಏರ್ಲು ಕೊಡ್ತ ಬಣ್ಣ ಇಂಗ್ಲೇ ಸಂಸಾರ ಉಳ್ಬೇಕಂತ ಕುಂದು ಬರ್ತಾ ಬರೋಣಕನೆ ಸಂಸಾರ ಅಂತಂತ ಕಷ್ಟ ಕಾರ್ಪಣೆ ಸಂಪೂರ್ಣ ದುರಾಕಾರ ಮಾಡಿಕೊಂಡು ಮಾನವ ಜೀವ ಬೋಡಂಚಿನ ಸುಖ ಸಾಧ್ಯ ನೆಮ್ಮದಿ ಸಂಸಾರ ಅನುಭವ ಕಾಲ ಹೊಡೆದು ಕಾಲ ಕಾಲ ಹೊಡೆದು ಕಾಲ ಅದುವೇ ತಕ್ಕ ಸೇವೆಗೆ ಸೂರ್ಯ ಚಂದ್ರ ಇತ್ತಿ ಕಾಲ ಸರ್ವಜ್ಞ ಸಂಸಾರ ಹೊಡೆದು ಕೀರ್ತಿ ಬರ ಕೀರ್ತಿ ಬರ ಕೀರ್ತಿ ಬರ ಕನ್ನಡ ಕಲೆ ಸಂತೋಷ ಸರ್ವ ವಿಷಯ ಅದೇ ಈ ಕಾಲ ಬಲಕುಲ ಮಟ್ಟಲ್ಲ ಕಾವಿನ ದುಂಬಾಡು ಬೀಜಿನ ಒಂದೇ ಮುಟ್ಟಾರ ಮಾಮೂಲು ಸೇವೆ ಕಾಪಾಡಿ ದೇವರಿಗೆ ರಾಶಿ ಪೂಜೆ ರಂಗ ಪೂಜೆ ಕಟ್ಟ ಪೂಜೆ ನೀಡಿದ ಪದ್ಮಾಸುಖ ಬಲಿ ರಾಜೇಂದ್ರ ಮರದ ಧರ್ಮಸುಖ ಬಲಿ ಈಗ ಬಲಿಕ ಮತ್ತು ತೀರ್ಮಾನ ಈ ಕಾಲ ಬಲಕುಲ ಮಟ್ಟಲ್ಲ ಸಂಪೂರ್ಣ ಸರ್ವದುರ್ಗ ಧರ್ಮ ಅನುಗ್ರಹ ಅಂತ ಅನಾದಿ ಕಾಲ ಕಟ್ಟು ಪೂರ್ವಕಾಲ ಪದ್ಧತಿ ಈ ಮರ ಉಂಡುವ ಸಂದರ್ಭದಲ್ಲಿ ಎಕಡೆ ಮುರಿದು ಯಾನು ಉಂಡವಡ ಬಂದು 10 ಗಂಟೆ ಪೂರಿ ಗೊತ್ತುಂಡಾರು ರೆಡ್ಡು ಒಕ್ಕಲು ಮುಡಿಯಾರು ಉಗುರು ಅವಂಡೆ ಇತ್ತ ನೀರು ಬರ್ತಾರೆ ನಿಲ್ಲಬ ಸಂದರ್ಭ 7 ಗಿಂದ್ರೆ 1 ಗಿಂದ್ರೆ ಕೊಡ್ತಾರೆ ಗಿಂಡಗಾರಿ ಪಡುವೆ 4 5 ನಮ್ಮ ಕೊಡ್ತಾರೆ 4 5 ನಮ್ಮ ಕೊಡ ಪೂರ ಕಟ್ಟಪ್ಪ